ಇರ್ಲ ನಿಗಲ ಇಲ್ಲ ತಗಲೆಗ್ ಮಂಡೆ ಬೆಚ್ಚೆಚ್ಚಿ ಎಲ್ಲ ನಿನ್ನನ್ನು ತುವಾಡ ಬರ್ಪಿನ ಆನಿಡ ಮಗಳ ಡಿಗ್ರಿ ಕಳೆದೋರು ಬಂದು ಬಣ್ಣರ ಒಂಜಿ ಡಿಗ್ರಿ ಸರ್ಟಿಫಿಕೇಟ್ ಇರ್ತಿರಲ್ಲ ಯಾವ ಆಂಡ ಎಂಕನ್ ಚತ್ತ ಶಿಲ್ಪ ಎಡ್ಡ ಮಾಡ್ತದೆ ಕರ್ತದೆ ಎಡ್ಡ ಬೇಲೆ ಸೇರ್ದು ಅನ್ನರೊಟ್ಟಿಗೆ ಇಲ್ಲದ ಜವಾಬ್ದಾರಿ ಪಟ್ಟಣದ ಪಂಪೆ ಆಸೆ ಉಂಟು. ಸಾರಿ ಶಾಂತಿ ಬೇಜಾರಾಡ ಯಾನ್ ದಾದನೇ ಕುಸಲ ಪಂಡೆ ಐಕೆ ಇಂಚಪುರ ಬರೋಡ ಬೇಜಾರಾಗ್ತಿದೆ ಶಿಲ್ಪ ಈ ಅಂಚ ಪಣ್ಣಗ ಎಂಕ್ ಇಂಚಪುರ ಆಲೋಚನೆ ಬರ್ತದೆ ಕೊಂಡು ಹಾ ನೀಲ ಬೇಜಾರು ಮಾಡ್ತಾ ನಡ್ಚಿ ಸಂತರದಲ್ಲ ಧರ್ಮವರನ್ನ ಕೊಡ್ಪೆ ಇದನ್ನ ಬಯ್ಯಕ್ಕೆ ಈಗ ಕೊರಡಾವು ದೀಪ ನಿಗುದಾಲಿಯಲ್ಲ ನಮ್ಮನ್ನು ತೂಪಿನಿ ಯಾಕಲ್ಲ ಮುಗಿ ಅಂದಿನ ಕತೆ ಗೀತಾ ಗೀತಾ ಮುಗಿನೇ ಮಲ್ಲಕ್ಕ ನಿಗಲೆ ಕಾಲೇಜ್ ಜನ ಇಚ್ಚಿದಾಯಿಗ ಏಕಲೆ ಕಾಲೇಜ್ ಇತ್ತಿನ ನಿಗಲೆ ಬಸ್ ಸ್ಟ್ಯಾಂಡ್ ಇಟ್ಕೊಳ್ಳೊಂದು ಉಪದ್ರ ಮಲ್ಪರೆ ಅಪ್ಪಳತೆ ಅಕ್ಕಲೆ ಬಕ್ಕದಾದ ಬೆಲ್ಲ ಮರೆತಿ ಮೊಗಲಂಚಿನಗಳು ಇತ್ತಿನಂಟು ಇಲ್ಲಿ ಮರ್ಯಾದಿದ ಪೊಣ್ಣನು ತಾದಿನ ಪರೆ ಕಷ್ಟ ಆಗ್ತದೆ ರಾಣಿ ಮಣಿ ಪೂಜಾರು ಗಲಗೋರಿ ಬಾಸ್ ಆಯನ್ನ ಅನ್ನೆ ಬಂದು ಪನರೆ ನಾಚಿಕೆ ಪುಡು ನಾಟಕ ನಾಟಕ ಬಂದ ಆ ಸಂತನೆ ಬೆರಿಯ ಪೋಯರು ಸಂತುಲ ಇಚ್ಚೆ ಆ ನಾಟಕಲ ಇಚ್ಚೆ ಅಜ್ಜೆ ನಿಕಲೆಗೆ ಎಟ್ಟೆಡ ಓದುದು ಎಟ್ಟೆ ಬೇರೆ ಸೇರ್ವರಣ ಇನ್ನು ನಿಕಲೆ ಮರ್ಯಾದೆ ತಿರುಗಿ ಪರಾತಂದೆ ಬೇದ ಬಿಡು ದಡ್ಡಕ್ಷರ ಬರೋದಂತಿ ನಾಯಕ ಈ ಸಮಾಜಡುವ ಬಿಲೆಲ ಇಜ್ಜಿ ಬಂದು ಮೊಗಲೆ ಗೊತ್ತುಂಡ ವಿದ್ಯೆಗೆ ಇದನ್ನೆಲ್ಲ ಬೆಲೆ ಇಚ್ಚಿ ಅವಿಂಚ ಬಂದ್ಬರೆ ಅಂಚಾಂಡ ಇಬ್ಬರು ಕಲ್ದಿನ ಪೂರಲ ಪಕ್ಕಡೆನ ಪೂರಲ ಪಕ್ಕಡೆ ಸರಿಯಾದ ಇಲ್ಲೇ ಅರಿತ ಬೆಲೆ ಜಾಗದ ಬೆಲೆ ಬಂಗಾರದ ಬೆಲೆ ಆಗ್ಬಿಟ್ಲೆ ಗಂಗಸರದ ಬೆಲೆ ಪೂರಕ್ಲ ದಿನದ ದಿನ ರೇಟ್ ಏರಂದೆಂಡು ಅಂಚಾದು ಐಕ್ ಪೂರಕ್ಲ ಎಡ್ಡೆ ಬೆಲೆ ಉಂಡು ಬಂದಾಡು ಅಂದ ನಿಗಲ್ಲ ಶಾಲೆ ಕಾಲೇಜ್ ಪ್ರಶ್ನೆ ಪತ್ರಿಕೆ ಪ್ರಶ್ನೆ 100 ಮಾರ್ಕ್ ಎತ್ತನಲ್ಲ ಪಾಸ್ ಮಾರ್ಕ್ ಮಾಲಿ 35 ಅಂತೆ ದಾನೆ ಅಂಡ 100 ಎತ್ತಿನಲ್ಲ ಪಾಸ್ 35 ಎತ್ತಿನಲ್ಲ ಪಾಸ್ ಅಂದ ಓಂಡಿ ವಿದ್ಯೆಗೆ ಬೆಲೆ ಸರಿ ಸರಿ ಶಿಲ್ಪ ಇದಾನಿ ಕ್ಯಾಂಡಿಡೇಟ್ ಬೈದಿನಿ ನಾನೇ ಸುರೇಶಣ್ಣ ಕಾಲೇಜ್ ರಜೆ ಅಂಚ ಶಾಂತಿ ಒಟ್ಟು ಕಮ್ಮಲ್ ಸ್ಟಡಿ ಮಲ್ಪುಗ ಬಂದು ಬೈದಿನಿ ಸರಿ ಸರಿ ನಿಗಲು ಓದೋದು ಕುಲಿಯೇ ನಾನು ಕೆಲಸ ಹೋಗ್ಬೇಕು ಕಾಸು ಮಲ್ಪಿನ ಕೇಂದ್ರ ಆತ ಕೇಳತ್ತೆ ಒಕ್ಕ ಬಾಕಿದ ದಾನಿ ಕೇಂದ್ರಜಿ ಆಯ ಕಾಲೇಜ್ ಎಕ್ಸಾಮ್ ಫೀಸ್ ಕಟ್ಟರೆ ಬಾಕಿ ಉಂಟು ಅಂಚ ಅಲೆ ಕಾಲೇಜ್ ಇನ್ಸಲ್ಟ್ ಆಗುಂದುಂಟು ಅಂದ ಶಾಂತಿ ఒక దయగెండ దాలా పంటిజ ಏನಂತೂ ನನಗೆಲ್ಲ ಕೇಳಿ ಲೆಕ್ಕ ತೋಚುವತ್ತ ಐಕೆ ಎಲ್ಲ ಮನರೆ ಪಾತ್ಯರ ನಿಗಲೆ ಬೋಡಿಗೆ ಒಂದೇ ವಿಷಯ ಬಂತಲ್ಲ ಯಾನ್ ನಿಕ್ಕೊತ್ತಾಯನ ಯಾಂತ ದುಂಬುದ ಲೆಕ್ಕ ಇಜ್ಜಿ ಅಲ್ಪ ಉಲ್ಪ ಚಿಕ್ಕಿನ ಬೇಲೆ ಮಲ್ತೋದಿಲ್ಲ ಇನಿಲ ಒಂದಿಡಿರುಂಡು ಬೇಲೆ ಬೇಲೆ ಹಾ ಸಾರಿ ಬೇಲೆ ಮಲ್ತು ಜಾನಿಕಿನಿ ಕಾಸು ಕಂತದ ಬರುತ್ತೆ ನಿಗುಲು ದಾಲ ಬೋಡಿ ಸಂತು ಸುಧರ್ವೆ ಉಮ್ಮೆಗ್ಲ ಎಟ್ಟೆ ಅಪ್ಪಿನ ಮನಸ್ಸು ಏತ್ ಕಲ್ಪನ ಆತ್ಯಾನ್ ಕಲ್ಪವೆ ಮಗ ಕಡೆ ಕಾಂಡಲ ನಿಕ್ ಎಡ್ಡೆ ಬುದ್ಧಿ ಬತ್ತುಂಡತ ನನ್ನ ಈ ಎಡ್ಡೆ ಅಪ್ಪ ಮಗ ಎಂಕ ಮಸ್ತ್ ಖುಷಿ ಆಂಡ್ ಆಂಡ ದಾರ ದಿನದ ಬೇಲೆಗ ಬಿದ್ದಾಡ್ತತ ಗಂಜಿ ಬೈತಂಡ ಒಂಜಿ ರಡ್ಡು ಮನಸ್ಸು ಮಲ್ದು ಪೋ ಮಗ ಬೆನರ ಬರ್ಪನ ಬತ್ತಿನ ಐತಾರದಾನಿ ನಮ್ಮ ಕ್ಲಾಸ್ನ ದೌತಾಡ್ನ ಮಕ್ಕಳನ್ನ ಅಲ್ಲ ಗಿಫ್ಟ್ ಬರ್ರೆ ಸ್ಯಾರಿ ಕಟ್ಟರೆ ಬೇಳೆ ಅಮ್ಮ ಶಾಂತಿ ಲೆಕ್ಕ ಕೊಡೆ ಈ ಬಣ್ಣಗ ಯಾನ್ ಕೊಡ್ಸಿ ಬಂದ್ಬೇನ ಮಗ ಆಟ ಇತೆ ಕೊಡ್ಸಿ ಬಯ್ಯಕು ಬೋಲೆ ಇತೆ ಶಾಂತಿನ ಮದ್ನದ ವಿಷಯ ಕಾtere ಆನ ಕಡೆ ತಗುಲ್ ಬರಂದಿಲ್ಲರಿಗೆ ಐಕ ನಮ್ಮ ತಯಾರಿ ಆಗೋಡು ಲೈಫಲ್ಲ ಅಂತ ಕಂಗ್ರಾಚುಲೇಷನ್ ಥ್ಯಾಂಕ್ ಯು ರಾಮಣ್ಣ ಬಲೆ ನಮ್ಮಲ್ಲಿ ಒಳ್ಳೆ ಹೋಯ್ ಸುಖೇಶ್ ಆಗಿ ಫೋನ್ ಮಾಡಿ ಬರ್ರೆ ಬರೋದು ಅಂಚೆನೆ ಇಡಕ್ಕೆಲ್ಲ ವಿಷಯ ಮಾತಾಡೋದು ಬಲೆ ಹೋಯ್ ಅವು ಒಂಜಿ ನಮ್ದ ನಾಯಿ ಒಂಚೂರ್ಲ ಬಾಸೆನೈತಿ ಉಂಟು ಉಂಟು ಪಂಪೆ ಕುರೆತೊಂದಿ ಉಂಡು ಅಂಚ ಕುರೆಪುರ ಉಂತಾರೆ ಪಂಡ್ರೆ ಇರ್ನ ಕಟ್ಟೆ ರಿಮೋಟ್ ಉಂಡೆ ಅತ್ತ ರೋಬೋಟ್ ನಾಯ ಅವೇ ಕಲ ರ್ಯಾಂಬೋ ಇಂದೆ ಕಾಲಿ ಕುರೆತಿನ ಮಲ್ಲೆಜಿ ಆಯ್ತಾ ಕೂಲಿದ ಗುರ್ತನು ಈ ಅನ್ನ ಕಾರ್ಗೆ ಬಾಂಡತೆ ಇಬ್ಬೆ ತೀರ್ಗದೆ ಉಪ್ಪಿನ ಕಾಲು
ಕಾಣಿಸಿದವರು ಕೋಟೆಗಳು ಶಿವಕುಮಾರ್ನವ್ರು ನಾಳೆ ಹಿಂಗೆ ಸಿಗುತ್ತೆ ಅಂತೆ ಇದು ನಾನು ಆಯ್ದ ಗೊಲ್ಲದಾಗದು ಸೇಕು ಬರ್ಪುಡಿಗೆ ಮನುಷ್ಯನ ನಾಳೆ ಹಿಡಿತೀನಾತು ವಿಷ ವಾ ನಾಯ್ದ ಬಾಯಿಲು ಬಂದು ವಾ ಸರ್ಪದ ಬಾಯಿಲು ಬಂದು ಒರ ಒಂಚೂರು ಮುಟ್ಟನಗ ನೆಯ್ಯ ಕಂಚಿದ್ ಒಬ್ಬುಂಡು ಪಾತೆರು ದೊಂಡದ ಬಸ ಆಜಿ ನಂದಿ ನೀರು ಒಂಚೂರು ಉಪ್ಪಿನಿಗೆ ಬಂದು ನೀರೊಂದು ಕೊರ್ಲಿ ಬರುದಿಲ್ಲ ಕೊರ್ಲಿ ಬೇಗ ಉಪ್ಪಿನ ಅಂಗಡಿ ಇರ್ತೀನಿ ಉಸ್ಸ ಬಾ ಅಂತ ವಾರ್ತ ಸುಲಭ ಇತ್ತು ಮಾಸ್ತು ಎಂಕ್ಲೈಸೆ ತಿರುಪತಿ ಶಾಂತಿನ ಮಾತಿನ ದಿವಸ ಪಾತ್ರ ಅಲ್ಲ ಪಲಯಾದಿ ಎಲ್ಲ ಮುಲು ಪಡ್ಪಂದು ಎಂಕಲ ಗೊತ್ತು ಐಕೆ ಬೈದಿ ಮೂಕು ನಕಲು ಮೂಕು ಕರ್ತಕ್ಕ ನಾ ಇನಿಮುಟ ಇಲ್ಲದ ಬಗ್ಗೆ ಚೂರ್ಲ ಜವಾಬ್ದಾರಿ ತಾಂತೀನಿ ಇನಿವಲ್ ಪಡೆದು ಬರ್ತೀನಿ ಮರ್ಯಾದೆ ಹಿಡಿಬೇಕು ಏಯ್ ಸುಕೇಶ ಇತ್ತ ಪಾತ್ರ ಉಂಟುಂಡ ಗಲಾಟೆ ಮಲ್ಲ ಉಂಡು ಬದಲಾದ ఆయన దాదంతందు ಯೋಚನೆ ಮಲ್ಪಲೆ ಅದು ಮಗ ಒಕ್ಕಡ ಪಾರ್ಟೇಸ್ ಮಂಡಳ ಮರ್ತ ನಡಿಚಿ ಐಕ ಮಂಡತ್ತ ನಿಗುಲು ಐಕೆ ಮಾಲ ಮಂಡತ್ತ ಇಂಬೊಟ್ಟಿ ಐಕ ಮಾಡ್ದೆ ಏನಡಂಡು ಸಂಜೀವರ
ನಮಗೆ ಒಪ್ಪಿಗೆನಾ ಕೇಳಿ ಶಾಂತಿ ಇತ್ತ ಒಪ್ಪಿಗೆನಾ ಮೌನಂ ಸಮ್ಮತಿ ಲಕ್ಷಣಂ ಸರಿ ಅಲೆಗೂ ಒಪ್ಪಿಗೆ ಅಣ್ಣ ನಮ್ಮದು ಉಪ್ಪದ ವಿಷಯ ಬಾರ್ತಿರ್ದ ಹೌದು ನಿಕಲಿಷ್ಟ ನೀಕಲಿಷ್ಟ ಸರಿ ಬರ್ಪ ಹೋಗಿನಿ ಉಳಂಗಿ ಸೊತ್ತು ನೀತಿರಿ ಕುಮೇದಿನ ಬಂದು ಫಸ್ಟ್ ನಮ್ಮ ಇಲ್ಲಡಿ ಸತ್ಯ ಧರ್ಮ ನ್ಯಾಯಗೂ ಗೌರವ ಇದ್ದಿನ ನಮ್ಮ ಬೇದಗಳ ಬಂದ್ರೆ ಬಲ್ಲಿ ಉಳಿಗಲೆಲ್ಲ ಗೊತ್ತುಂಡು ಅಂಡ ಇಗಲೇ ಫಲ ಧರ್ಮದ ಸಾಧಿಡ್ ಗೋತಿನ ಕ್ಲತ್ ಇತ್ತ ಬಗ್ಗೆ ಬರ್ತಾರೆ ಪುರ್ಸದಿಜ್ಜಿ ನನ್ನ ಮಗ ನಮ್ಗೆ ಸರಿಯಾದ ಬೆಲ್ಲುಟ್ಟು ಮಾತ್ರ ಬಾತಿಯರುಡು ನಾಯಿ ನಂಗೆ ಅಗ್ಗಿನ ಬಂದು ನಮ್ಮ ಪಿರ ನಾಯಿಗೆ ಅಗ್ಗ್ಯಾಡ ನಂಗೆ ಮರಳಂದು ಬನೆಯಲ್ಲ ಶಾಂತಿ ಇನ್ನ ಮಗ ನೆಟ್ಟು 1 ಲಕ್ಷ ಉಂಟು ಉಳಿಕೊಂದು ಜಾಗ್ರತೆ ಹಿಡಿದಿಲ್ಲ ಅಪ್ಪ ಈತ ಕಾಸೀರಡ ಬಂತು ಒಂದಾಂಡಲ ಒಟ್ಟು ಮಲ್ತದೆ ಕಡಿಕೆ ಸಾಲಾಂಡಲ ಮಲ್ತದೆ ನಿನ್ನ ಮದ್ವೆನ ಗೌಜಿರು ಮಲ್ಕೋ ಮಗ ಅಂದೆ ಶಾಂತಿ ನಿಂಗಲ್ಲಿ ಸಾಲ ಅಂಡಲ ಮಲ್ಲಿಜ್ಜಿ ಅವನ್ ಎಲ್ಲ ಅಂಡಲ ಚಂದವ ಅಂಡ ಈ ಖುಷಿ ಡುಕ್ಕೊಡು ಸುರುಕು ಅವನ್ ಕೊಂಡು ತುಲೈದಿಲ್ಲ ಸರಿ ಅಲ್ಲಿ ಪಾಪ ನಮ್ಮ ಪೈ ಗುಡ್ಲೆ ಕಪ್ಪೆನ ಕ್ಯಾರ ಗುಡ್ಲೆ ಅಲ್ಲಿ ಅರಗಣ ಬಿಡ್ಲೆ ಫಸ್ಟ್ಗೆ ಪಾಡ್ದು ಪಾಡ್ದಿತ್ತಿನ ಪಾಡ್ಸ್ ಮತ್ತೆ ಕಾಡೆಲ್ಲ ಇರ ಅರಗಣ ಬಿಡ್ಕೇಡ ಊರಾಗ ಜೀವಿ ಎನ್ನ ಗಾಸ್ ಫಸ್ಟ್ ಏಪ ಕೊಡ್ಪಾನು ಇಜಿನ ಮೂಲೆ ಬರ ಮಾಡಿ ಕೊಂಪೆ ಎನ್ನಂಚಿತ್ನ ಹಾಲು ಚಟ್ಟ ನಾಯ್ದ ಬುದ್ಧಿ ಈ ಲೋಕಡಿಕಿನ ಎರೆ ಅಪ್ಪೆ ಮೆಗಲ ಜೋಕ್ಲೆ ಗಲ ಅಂಡ ಯಾನು ದಾಯಿಗಿಂತ ಬಂದು ಎಂಕೆ ಗೊತ್ತಾವನಿತ್ತು ಎನ್ನ ಅಪ್ಪೆ ಅಮ್ಮನ ಸಂಕಟ ಅಣ್ಣನ ಒತ್ತೋಟ ಶಾಂತಿನ ಮನಸ್ಸಿನವೇನೆ ಎಂಕ್ಲ ಅರ್ಥ ಅಂಡ ದೇವೇರನ್ನ ಹಣೆ ಬರಲು ಇಂಚ ದಾಯಕ್ ಬರೆಯಲ್ಲ ಗೊತ್ತೇ ಮಾತೇಗಳ ತನ್ನ ಕಣ್ಣ ಮನಸ್ಸು ಕಟ್ಟಿನ ಕತ್ತೆ ಸಾಲ ಒಪ್ಪು ಅಂಚನೆ ಆಪು ಅಡ ದೇವರಂಜಿ ಬರಿತಿನ ಬೇಟಿನೇ ಒಪ್ಪು ಹೊರ ನಾನು ನಾಟಕ ಕಂದು ಐತನೇ ಬೇರೆ ಒಪ್ಪು ಅಂಡ ಇತ್ತೆ ಜೀವನೇ ನಾಟಕ ಅದು ನಿನ್ನ ಮನಸ್ಸಲ್ಲಿ ಇಂಕ ಅರ್ಧ ಬಿಡ್ಸಂತು ನಿನ್ನ ಸುತ್ತೊಂದಿನ ಸಾಲೊಡ್ದು ನಿಕ್ಕು ಬಿದೈ ಮರ್ರೆ ಹಾಕುದಿತ್ತ ಈ ಮನಸ್ಸು ಮಲ್ಕೋಡ ಪೂರ ಸಾಲಲ್ಲ ಸಂದವನ್ನ ಒಂಜಿ ಉಪಾಯ ಹೆಂಗ್ ಗೊತ್ತಿಡು ಆಂಡಲ ಆಕಂಡಿಯ ಇತ್ತದಿಲ್ಲ ಅವು ಬೇರೆ ಮತ್ತೆ ಬರೋದಿಲ್ಲ ಇನಿ ನಮ್ಮ ಕಡೆತ ದಿನ ನಾತಾಡೋಡು ದಾಯಿಗೆ ಕೋಡಿವ ಮಾರಾಯ ನಮ್ಮ 1 ಲಕ್ಷ ರೂಪಾಯಿ ಇಟ್ಕೊಳೋದು ಕ್ಲಬ್ ಹುಡು ಖಾಲಿ ಎಂಬುಕ್ಕ ಒಂಜಿ ವಾರ ಆಯ್ತಾ ಆ ಕಾಸಿನ ಎಂಚಾಳ ಮತ್ತು ಪಿರಕ ನೋಡು ಬಂದು ನಾನು ಸಾರಿಕ ಟೀಚರ್ ಇಲ್ಲಿ ಅಡ್ಕೊಂಡು ಬನ್ನಿ ನಮ್ಮ ಏತ್ತು ಜಾಗ್ರತೆ ಮತ್ತುಂಡಲ್ಲ ತಿಕ್ಕದು ಬೂರಿಯನೆ ಕಾಚಿನ ಕೊಟ್ಟು ತೋಡ ಯಾನೆಗೆ ಇದೆಯನ ಇಚ್ಚಿ ಅಣ್ಣ ಎಂಗಳು ಬಾಕಿಲು ಬಟ್ಟ ಆಲೋಚನೆ ಮಾಡ್ತದ ಹೀರೆ ಬಿದೆ ಬರ್ತಾರೆ ಸಂತು ಸುಧಾಕರಿ ದಾದ ಬನ್ನೊಂದುಲ್ಲೆ ಗೊತ್ತಿಲ್ಲ ಅರ್ಥ ಒಂದಿಜ್ಜಿ ದಾದ ನಿಗಲು ಓಲ್ ದಾದ ಮಲ್ತು ಬರ್ತಾರೆ ನಿನ್ನ ಕೈ ದಾದವು ಗಂಟು ನಾಲಿಜ್ಜಿ ಏನನ ದೆಂಗ ಒಂದುಲ್ಲ ಸುರುಕ ಗಂಟೆ ನಿಂಚಿಕೊಂಡು ಅದನ್ನೇ ಸುಧಾಕರ್ ಹಾಕಲಿ ಇಂಚೆ ಬರ್ತಾರೆ ಬಲ್ಕು ಮಾಮ ಸರಿಯಾದ ಕಾದಿಗೆ ಬೈದ ಅಲ್ವಾ ನಮ್ಮ ಕಣ್ಣೆದುರುಡಿಯಲ್ಲಿ ಕಣ್ಣೊಂದಿನ ಬಂಗಾರ ಆಯನ ಕೈ ತೆಂಡು ಆಯನ ಕೈ ತಿಟ್ಟಿನ ಬಂಗಾರ ತೆತ್ತೊಂದು ಆಯನ ಕಟ್ಟೆನ ಇಡೆಗೆ ಮುಗಿಪುಗ ಅನಾರ ಈ ಕೆಲಸ ಮಾಡ್ತಾರ ಆ ಗುಮಿಡವರಿಯರವಲ್ಲಿ ನಾನು ಇಂಚಿಂತ ಕಲ್ವರಿನ ಇಡಮುಟ ತೂಗಿಚ್ಚಿ ಅರೆ ಮಾಡ ಬಿಡಪ್ಲೆ ಬೇ ನಕ್ಲೆಯ ನಿಕಲಗೇನ ನಿಕಲ ಬಂಗಾರ ತಿಕ್ಕನಾಡತ ಅವರ್ಕ ಕಾನೂನು ಮೀರಿದ ಒಪ್ಪಿನ ಅಧಿಕಾರ ಎರೆಗ್ಲ ಇಜ್ಜಿ ಅಲೆ ನನ್ನ ದಾತೊಂದು ಜಸ್ಟ್
ಯಾನ್ ಕಲ್ವೆತ್ತು ಮೊಬೈಲ್ ನಾ ಬಿಟ್ಬೋದು ಅನ್ಪಿನ ಅಗತ್ಯ ಹೆಚ್ಚಿ ಇರ್ನ ಕೈ ಟಿಪ್ಪಿನ ಬಂಗಾರದ ಗಂಟೆ ಬಂದುಂಡು ಈ ಕಲ್ವೇ ಬಂದು ಅವನಿಂಚಿಕೊಡಿ ಸುಖೇಶ್ ಈರಿನ ತಂಗಡಿನ ಮತ್ನದ ಟೆನ್ಷನ್ ಉಳ್ಳಾರ್ ಬಂದು ಎಂಕಲ ಗೊತ್ತುಂಡು ಆಂಡ ಐಕಾದ ಸಾರಿಕ ಟೀಚರ್ನೆಲ್ಲ ಹೋಗುದು ಹೆಚ್ಚಿನ ಬೇಲೆ ಮಾಡ್ಕೊಂಡು ಬಂದು ಯಾನೆಲ್ಲ ನೀರು ಏನಡ ಕೇಳೋಡ ಯಾನ್ ಹೆಲ್ಪ್ ಮಾಡ್ವೆ ಆಂಡ ಈ ಪರಿಸ್ಥಿತಿ ನಿತ್ಯ ಮಾತ್ರ ಯಾನ್ ಹೆಲ್ಪ್ಲೆಸ್ ಕಾನ್ಸ್ಟೇಬಲ್ ಅರೆಸ್ಟ್ ಇಲ್ದರ ಈ ದಾದ ಮಾಡ್ತಂದುಲ್ಲ ಎನ್ನ ಮಗನ ಮಿತ್ತು ಸುಳ್ಳು ಆರೋಪಬಾರ್ದು ಆ ದಾದ ಅರೆಸ್ಟ್ ಮಾಡ್ತಂದುಲ್ಲ ಶಿವಣ್ಣ ಇರ್ನ ಪ್ರಶ್ನೆ ಉತ್ತರ ನೀನ್ ಕೊರ್ರೆ ಹಾಕಿ ಎಲ್ಲ ಕಾಂಡ ಸ್ಟೇಷನ್ ಬಲಿ ಇಲ್ಲೆಲ್ಲ ಬಿಡ್ಬೋದು ಅನ್ಕ ನೀರು ಬೇಜಾರು ಮಲ್ಪಡಿ ಪರಿಸ್ಥಿತಿ ಮನುಷ್ಯನು ಏತು ಮಿತ್ತಲಾಕೊನ ಕೂಡ ಅದೇ ತಿತ್ತಲಾಪಾಡುದು ಬೇರೆಡು ವಿಷ ಸೇರ್ತು ಬಂದು ಕಣ್ಮುಚ್ಚಿದು ಬರಿಯ ಆ ದೇವರ ಎಂಚ ತಾಳಪಾಡುವೆರ ಅಂಚನೆ ನಡಪಡತೆ ಮಳೆಯವರ ಆಯ್ತು ನಮ್ಮ ನನ್ನಲ್ಲಿ ಈ ಭೂಮಿ ದೊರಿಪಾದೇರ ಸಮಾಧಾನ ಮಾಡ್ತಾನು ರಾಜೀವಿ ಈಂಚ ಬುಡ್ತಂದು ಕುಳ್ಳಿಯಡ ನಮ್ಮ ಮಗಳು ಶಾಂತಿಲ ಬೇಜಾರು ಕುಳ್ಳುವುದು ಬರಪುನ ಜೋಕ್ಲಿಗೆ ಬೇಜಾರು ಕೊರ್ರೆ ಬಲ್ಯದ ಸಮಾಧಾನ ಮಾಡ್ತಾನು ಸುಕೇಶ ಅಲ್ಲಿ ಸುಕೇಶ ಬೈಗೆ ಅಮ್ಮ ಪಪ್ಪ ರಾಮಣ್ಣ ಇವ್ರು ಸುಕೇಶನ್ ಗುಡ್ಕೊಂಡು ಬರ್ತಾರ ಅಂದು ಶಿವಣ್ಣ ಸುಕೇಶ ತಪ್ಪು ಮಂದಿಗೆ ಬಂದು ನಂಕು ಗೊತ್ತುಂಡು ಆಂಡ ಅವನು ಕಾನೂನು ಒಪ್ಪಡತ್ತೆ ಆಂಡಲ ಸದ್ಯಕ್ಕೆ ಜಾಮೀನಿಡು ಸುಕೇಶನ್ನು ಗುಡ್ಕೊಂಡು ಬರ್ತೆ ಇಕ್ಕುಲನ ನಾವು ಇಕ್ಕಿಲ ಮಂಡೆ ಹಾಳು ಮಂತು ಕುಲ್ಲೊಡ್ಚಿ ಅಂದು ಆಯ್ನ ಪೂರ ಮದತದು ನಮ್ಮ ಶಾಂತಿನ ಮದ್ವೆನೊಂಜಿ ಎಡ್ಡೆಡ್ ಮುಗಿಪುಗ ಇಂಕ್ ಜಾಮೀನು ಕೊಡ್ದು ಎಡ್ಡೆ ಉಪಕಾರ ಮಾಡ್ತಾರೆ ನಾನು ಏಪಲ ಮದ ಭಯ ಅನ್ನು ಮಗ ರಾಮಣ್ಣ ವಿಜಯದಾರನಲ್ಲ ನಂಗೆ ಮಸ್ತ್ ಉಪಕಾರ ಮಲ್ದೇರಿ ಆಂಡ ನಮ್ಮ ಸಂತು ನಮ್ಮನ್ನು ಊರುಡು ತರದೆತ್ತು ನಡಪಾಂದಿಲಕ ಮಲ್ತಿ ಜೋಕಲ್ನ ಕೈಟ್ ಎಡ್ಡೆಡು ಒಂಜಿ ಪುಂಡಿ ದುಪ್ಪು ತಿನ್ನರೆಗ್ಲ ಅಪ್ಪೆಮ್ಮೆನಗಳು ಪುಣ್ಯ ಮಲ್ದಿಕ್ಕುಡು ಅವೇನು ಪೂರ ಮದಪುಲೆ ಬಂಡಿನತ್ತ ಅವೊಂಜಿ ಹಾಳುಗಳಿಗೆ ಬಂದಿ ಇನ್ನಗ ಮಾಸ್ಟ್ರೆ ಏರಿ ಕೈ ಬಿಡಿ ಹೇಳಲ್ಲ ಈರೆಂಗೆಲ್ಲ ಕೈ ಬಿಡಿಯಾರು ಬಂದು ಇಂಕ್ ಧೈರ್ಯ ಉಂಡು ಶಾಂತಿ ಮೊರಣಿ ಕೊಡ್ತೀನ 1 ಲಕ್ಷ ರೂಪಾಯಿ 20,000 ಬಸವಂಬಲ ನಮ್ಮ ಜವಳಿದ ಅಂಗಡಿ ಹೋದು ಸೀರೆ ಕನಕ ಆವಣ್ಣ ಮಾಸ್ಟ್ರೆ ಸಂತುನ ದಾಲ ತಿರುಡಿ ಅಯ್ಯ ಒಡೆಬೋದುಪ್ಪೆ ತಾಯಿಗ ಮಗ ಆಯನ ಬಗ್ಗೆ ನನಲ ಕಾತಿರೊಂದಿಲ್ಲ ಆಯ ಒಂಜಿ ಮಲ್ಲ ದ್ರೋಹಿ ನಿತ್ಯಮ್ಮ ಹೇಗ ದಾದನ ಆದುಪ್ಪು ಆಯ್ ಬತ್ತಿ ಬೊಕ್ಕ ಯಾನೇ ಸರಿ ಮಲ್ಪೆ ಅಣ್ಣ ಯಾನ್ ದೀದಿನ ಕಾಸಿದ್ದ ಪೆಜ್ಜಿ ಶಾಂತಿ ಇದಾದ ಮಾತಾಡುದಿಲ್ಲ ಈ ಒಲ್ಪ ದೀತ
ಇಲ್ಲೇನ್ ಮತ್ತೆ ಸಂತುವೆ ಕೊನುತ್ತೇನಾ ಖಂಡಿತ ఆయనే కొనద్దే మనకు ಟೀಚರ್ ನಿಲ್ಲಡು ಬಂಗಾರ ನಿಲ್ಲಕ್ಕದು ಆ ಅಪವಾದ ನಿನ್ನ ಮಿತ್ತಬಾರ್ದು ಊರು ಉರ್ದು ಬಲ್ತೆ ವಸೂಲ್ ಮಲ್ಪಿನ ಬಂದ್ಲ ಗೊತ್ತಿಲ್ಲ ಒಂದು ಐಕ್ ಜಸ್ಟ್ ಸಾಂಪಲ್ ಆತೆ ಇರ್ರೆ ಈ ಸ್ಯಾಂಪಲ್ ಈ ಇಲ್ಲನೆ ಅಡಿಮೆ ಬರ್ತದೆ ಸಂತು ಕಮ್ಮನ್ ಪೋಯ್ನ ಕಾಸು ಆಯ್ನ ಅಪ್ಪನ ಜೀವನೇ ಮಲಿಗೆ ತೊಂಡು ಬಂಗಾರ ಕಣ್ಣೊಂದು ಯಾರೋ ಬಂದು ಬಂದು ಕಲೆಯ ಜೈಲು ಪೋಡಾಡು ಇರ್ನ ವ್ಯವಹಾರನು ಇರೇ ಮುಗಿತೊಂಡರು ಇರ್ನದಕ್ಕೂ ಇರಿಡೆ ಬೈತನೆ ಏನಾದರೂ ತೂಯೇಡ ಇರ್ನ ಕಥೆಲ ಮುಗಿತು ಬಿಡುವರು ಛೆ ಎನ್ನ ಒಂಜಿ ಪಾತಿರ ಈ ಇಲ್ಲದ ಈತ್ ಮಲ್ಲ ಘಟನೆಗೆ ಕಾರಣ ಅಂಡ ಶಿಲ್ಪ ಪಣಿಲೆಕನಿ ನನ್ನ ಮೂಲುಂತುಂಡ ಯಾನ್ ಲಪ್ಪನಾವೆ ಕಣ್ಣು ದರ್ತಿಲ್ಲ ತೂವಲೆ ಬಂಗಾರ ಕಂಡುಂಟೆ ನಾನು ಪೂರ ಹಾಳೆ ಅಂಡ ದೇವರನ್ನ ಕೈ ಬಿಡ್ತಿ ಮಾಲಪ್ಪಿನ ತಲೆಗೆಡ್ಲ ಒಂಜಿ ಎಟ್ಟೆ ದಾದಿ ನೋಡಿ ಆ 1 ಲಕ್ಷ ರೂಪಾಯಿ ಬಿರಕಟ್ಟು ಇದೆ ಅಂಡ ಈ ಬನ್ನಗ ಕಾಲ ಕರಿದುಕೊಂಡು ಸಂತು ಬಂಗಾರಿ ಕನ್ನೊಂದು ಯಾರೊಬ್ಬನು ನಿನ್ನ ಬಲೆಯೇ ತುಂಬೊಂದು ಜೈಲಿಗೆ ಪೋಯಗೆ ಕಾಸು ಪೋಯಿನ ದುಃಖಗೂ ನಿನ್ನ ಅಮ್ಮ ಜೀವನ ಗುಡಿಯರಿಗೆ ಸಂತು ಸಂಜೀವರೇ ದಾದ ಬಲದಲ್ಲರಿ ಅಂದು ಸಂತು ಇದ್ದಾತೆ ಸತ್ಯ ಸಂಗತಿನ ಶಿಲ್ಪ ತೆರಿಪಾಯರು ನೆಗ್ಗ ಪೂರೆಕ್ಲ ಒಂಜಿ ರೀತಿಲಿ ಯಾಲ ಕಾರಣ ಮಾಪ್ ಮಲ್ಪು ಸಂತು ಮಾಪ್ ಮಲ್ಪು ಈ ಇಲ್ಲದ ನೆಮ್ಮದಿಲ ಏನಾಡ್ದು ಆಲಾಂಡು ಸಂಜೀವರನ ಪಾತ್ರಕ್ಕೆಂದು ಕಾಸು ಕಣ್ಣುಂಡೆ ಆ ಕಾಸಿನ ಬೀರ ಕಂಡುತ್ತೀವರ ಬಂಗಾರ ಕಣ್ಣುಂಡೆ ಆ ಬಂಗಾರದ ಆರೋಪ ತುಂಬರ ತೀರಂದೆ ಊರು ಬರ್ದು ಬಲ್ತೆ ಆ ಬಂಗಾರದ ಆರೋಪನು ಈ ತುಂಬೊಂದು ಜೈಲಿಗೆ ಪೋಯನಾಟ ಅಪ್ಪ ನನ್ನ ಮಾಪ್ ಮಲ್ಪಲೆ ಪಪ್ಪ ಮಾಪ್ ಮಲ್ಪಲೆ ಲಕ್ಕಮಂಡ ಇದ್ಯಾನಲ್ಲಿ ಕೆಟ್ಟ ಬುದ್ಧಿ ಬರ್ತದೆ ಇದು ಇಲ್ಲಾಗ ಬರ್ತತ್ತ ಎಕ್ಲೆಗ ಆತೆ ಯಾವ ಇನ್ನೇ ಪಪ್ಪ ನಾನು 2 ಲಕ್ಷ ರೂಪಾಯಿ ಕಂಡೆ ಈತ ಕಾಸು ನಿಕ್ಕೊಳ್ತು ಕುಡೋಲ ಕಣ್ಣನ್ನು ಬತ್ತನ ಇಜ್ಜಿ ಪಪ್ಪ ಆನಿ ಇಲ್ಲ ಬುಡ್ದು ಬಲ್ಪನಾಗ ಅಣ್ಣನ ಕೈಟದ ಒಂದು ಚೈನ್ ಬತ್ತೊಂಡು ಬಲ್ತೆ ಆ ಚೈನ್ ಮಾಡ್ದು ನಾನು ಬೊಂಬಾಯಿಗೆ ಪೋಯೆ ಬೊಂಬಾಯ್ಡು ವರ್ಷಲ ನಾಟಕ ನಡಪವನ ರಾಜರಾಮ್ ಸೇಠ್ ಟಿಕ್ಕೇರು ಆಡ ಪೂರ ಎನ್ನ ಪರಿಸ್ಥಿತಿ ಬಂಡೆ ಆರೆಂಕ್ ಬುದ್ಧಿ ಬಂದು ಈ 2 ಲಕ್ಷ ಕೊರಿಯೆ ಗುಡಾಯಂಕಲ ನಾಟಕ ಶುರು ಆಗ್ಬಿಟ್ಟಿಗೆ ಸಂತು ಇರ್ನ ಪಾತ್ರಕ್ಕೆ ಮಸ್ತ್ ಖುಷಿ ಆಯ್ತು ನಾನಿನ ಸಪೋರ್ಟ್ ಇಲ್ಲ ದೃಷ್ಟಿಭೂತಂ ನಸೇತುಪಾದಂ ಪನ್ನಿಲೆಕ್ಕನೆ ನಮ್ಮ ಜೀವನ ನಡು ನಮ್ಮ ಸರಿಯಾದ ದಾದಿರೇ ನಡವು ಪ್ರತಿ ಕಜ್ಜಲ ಸರಿಯಾದ ನೀವು ಒಂದು ತಿಂಗಳು ತಿಗಬಾರ್ದ ಅದರ ಸತ್ಯ ತಿಗಬಾರ್ದು ಸಂತು ಈ ಬೈದಿನ ತುದಿಯಲ್ಲಿ ನಾನು ಫಾಲೋ ಮಾಡ್ಕೊಂಬಂತ ಸಮಯ ಸಂದರ್ಭ ಸರಿಯದ ಅಂತ ಸುಖೇಶನ್ ಅರೆಸ್ಟ್ ಮಾಡ್ಕೊಡು ಅಂಡ ಎಂಕ್ ನಿನ್ನ ಮಿಥ್ಯೆ ಸಂಶಯ ಈ ನನ್ನ ಒಡೆಲ ಬೋಪಿಲ ಕೆಚ್ಚಿ ಯು ಆರ್ ಅಂಡರ್ ಅರೆಸ್ಟ್ ಕಾನ್ಸ್ಟೇಬಲ್ ಅರೆಸ್ಟ್ ಅಪ್ಪ ಅಣ್ಣ ಇದು ದಾಲ ಬೋಡಚ್ಚಿ ನಾನೆಲ್ಲ ಕಾಲಕ್ಕೂ ಪೂರ ತೆಕ್ಕೊಂಡು 8 ಜನ ಅದು ಬರ್ತೆ ಶಾಂತಿ ನಿನ್ನ ಮದುವೆಗೆ ಹೊಸ ಜನ ಅದು ಬರ್ತೆ ಹೊರ ಬಾಯಿ ಮುಚ್ಚಿ ಬಿಲ್ಲದೆ ಇನ್ನೊಂದು 10 ರಂದು ಊರು ಕೊಟ್ಕೊಂಡು ನಾಡ್ದು ಸಾಕಾದ ಹೋತು ನಾನು ದಿನಕೊಂಜಿ ಬಣ್ಣ ದಿನಕೊಂಜಿ ನಾಟಕ ಇತ್ತಲೆ ಸಂತನ್ನೆ ಜೈಲಿಗೆ ಬರ್ತೀವಕ ಎಂಕಲ ಟೀಮ್ದ ಹೊಸ ನಾಟಕ ಸಂತು ಸುಧರುಜೆ ಶಿವನಂದನ್ ವಿಹಾನ್
ಸಿದ್ಧಾಂತ್, ರಂಜನ್, ಶ್ರಾವ್ಯ, ಪ್ರಣಮ್ಯ, ಧನುಷ್, ಖುಷ್, ದೇವಾಂಶ್, ಶ್ರೇಯಸ್, ಸಾಹಿತ್ಯ, ಆದ್ಯ, ಶೋಭಿತ್, ದರ್ಶನ್, ರೋಹಿತ್, ಅರುಣ್, ಪ್ರಥಮ್. ಜ್ಞಾನ್. ಈ ನಾಟಕದ ಸಾಹಿತ್ಯ ನಿರ್ದೇಶನ ಎಲ್ಲೂರು ಆನಂದ್ ಕುಂದರ್, ಸಂಗೀತ ಶುಭಕರ್ ಬೆಳಕು. ಮಾತೆರೆ ಗ್ಲಾಸ್